ಮೂಜಿಲೋಕಡು ಸುರುಪೂಜನ ಕೈಕೊನ್ನಚ್ಚಿತ್ತಿನ ಮಹಾಗಣಪತಿ ದೇವರನ್ನು ಉಡಲ ಗುಂಡಡಿ ಸುರುಕಾದು ಸುಗಿತೊಂದು ಲೋಕನು ಕಾತೊಂದುಪುನ ಚಿತ್ತಿನ ಉಲ್ಲಾಲ್ದಿನ ಸುಗಿತೊಂದು ಅಕಲ ಕಾರ ತಾಮರಿಗೆ ಸಾರು ಸೊಲ್ಮೆನ ದಿಡ್ಡೊಂದು ಸೂತ್ರಾಗಿನ ಬುಲೆ ನಿಕುಲು ಸೂತ್ರಿಗೆ ಬೇಲಿಯನು ಸೂತ್ರನು ಅಡೆತದು ಬಿತ್ತಿ ಬಿತ್ತು ಕುಂಬವಂದಿಲಕ ನಡಿಸಸಿ ಮುಲ್ಯಂದಿಲಕ ಕಂಬುಲದ ಪೂಕರೆ ಮಾಲಂದಿಲಕ ನುಗತ ಕೋಂಟು ದಂಗಂದಿಲಕ ಪಡ್ಡಾಯಿ ಚಾವಡಿದ ಬೋದಿಗೆದ ವಜ್ರಕಂಬ ಪೊಲಿ ಅಂದಿಲಕ ಪೊತ್ತಾಯಿ ನಂದಲ ತೆಕ್ಕಂದಿಲಕ ತೊಟ್ಟಿಲ್ದ ಸರಪೊಲಿ ಕಡ್ಡಿ ಅಂದಿಲಕ್ಕ ರಡ್ಡು ಕಾರ್ದ ಮಾನಿಗಾವಡು ನಾಲ್ಕಾರ್ದ ಪಶು ಕವಡು ಬರ್ಪಿ ಗಂಡಂದರು ಇರ್ತೀನಿ ನನ್ನ ಕಾಶಿರಾಮೇಶ್ವರ ತಟ್ಟುಪಾರ ಒಂದು ದೇವರಪ್ಪನ ಬ್ರಹ್ಮಲ್ಪು ಮುಟ್ಟ ಔಸಾಂದ ಪಟ್ಟೊಗು ಕಾಪುದಿದ್ದು ಕಾತೊಂದು ಬರ್ಪೆ ಬಣ್ಣಚಿತನ ಅಲಿದಾಂತಿನ ಮದಿಪುನು ಲೋಕೋಗು ಸಾರಿದಿನ ಚಿತ್ತಿನ ತುಳು ನೆಲತ ಮಾತ ಸತ್ಯ ಚಿತ್ತುಲಿನ ಅಂದು ಮಲ್ತೊಂದು ಪೊರ್ಲು ಫಲಿಕದ ನೀತಿ ಇಲೇಸು ಸುರು ಮಲ್ತೊಂದಲ ಬಂಧುಲೆ ಕರಾವಳಿ ಕರ್ನಾಟಕದ ನಾಡು ಮಿಡಿತಾಪನ್ನಂಚಿತಿನ ಬಿರ್ದಾಲಿ ಇಂದೆ ತೊಂದಿನಂಚಿತಿನ ನಮ್ಮ ಟಿವಿ ನಿಕಲ್ ನಂಬೋಕೆದ ನಮ್ಮ ಟಿವಿ ಕರಿನ 17 ವರ್ಷದಿಂಚಿ ಇಡೀ ತುಳುನಾಡದ ಭಾಷೆ ಬದುಕು ತಿರ್ಲು ಪೊರ್ಲುನು ಪೂರ ಇಡೀ ಲೋಕಕ್ಕೆ ಎತ್ತವನಂಚಿತಿನ ಕೆಲಸಗಳನ್ನು ಮಾಡಿದ್ರು ಆಯ್ತ ಒಟ್ಟುಗು ಅವೇತು ತುಳುನಾಡದ ಕಲಾವಿದರನ್ನ ಆ ಕಲಾ ಚಾತುರ್ಪುನು ಲೋಕಗೂ ಕನಪಿನಂಚಿತಿನ ದಿಟ್ಟಿಡಿ ಬೆತೆ ಬೆತೆ ಲೇಸಲನ್ನು ಮಲ್ದಿದ್ದು ವಿಶೇಷವಾದ ಬಲೆ ತೆಲಿಪಾಲೆ ಪನ್ನಂಚಿತ್ರ ಒಂಜಿ ಲೇಸು ಮಲ್ತದು ನಮ್ಮ ಕುಸಲ್ದ ಕಲಾವಿದರನ್ನ ಚಾತುರ್ಪುನು ಇಡೀ ಲೋಕಗೆ ಎತ್ತಾದು ವಿಶ್ವದ 177 ದೇಶದ ತುಳುರು ತೂಪಿಲೆಕ್ಕ ಮಲ್ತಿನ 17 ಕೋಟಿ ಯೂಟ್ಯೂಬ್ ಹಿಟ್ಸ್ ಮಲ್ದಿನ ಚಿತ್ತಿನ ದಾಖಲೆಯನ್ನು ಬರೀತೀನಿ ಬಂಧುಲೆ ಆಯ್ತಾ ಒಟ್ಟುಗು ಬಲೆ ಬುಲಿಪಾಲೆ ಒಪ್ಪರ್ಯಾವು ಡಾನ್ಸ್ ವಾರಿಯರ್ಸ್ ಉಪ್ಪರ್ಯಾವು ಡಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಉಪ್ಪರ್ಯಾವು ಅತ್ತಂದಾಂಡ ಇಂಚಿತ್ತಿನ ಸುಮಾರು ಕಾರ್ಯಕ್ರಮಗಳನ್ನು ಕೊರೊಂದು ಬೈದಿನವು ನಮ್ಮ ನಿಕಲ ಮೋಕೆದ ನಮ್ಮ ಟಿವಿ ಒಂಜಿ ಕಡೆಟ್ಟು ತುಳು ಭಾಷೆ ತುಳು ಬದುಕನ್ನು ಮೆಂಚವನ್ನತ್ತ ಒಟ್ಟುಗು ಕಲಾವಿದರನ್ನು ಬಲೆ ಪವನ ಐತ ಒಟ್ಟುಗು ಪರಂಪರೆಯನ್ನು ಮಿತ್ತದೇರ್ಪು ನಂಚಿತಿನ ಕೆಲಸವನ್ನು ಮಲ್ತೊಂದು ಬೈದಿನ ನಂಚಿತಿನ ನಮ್ಮ ಟಿವಿ ಬೆತೆ ಬೇತೆ ಹೊಸ ಲೇಸನ್ನು ಕೊಡ್ತುಂಡು ಕರಾವಳಿ ಕರ್ನಾಟಕದ ದಾಖಲೆಯನ್ನು ಬರೆತೀನಿ ಬಹುಶಃ ಒವ್ವೇ ಒಂಜಿ ವಾಹಿನಿ ಮಲ್ಪಂದಿನ ನಂಚಿತಿನ ಕೆಲಸಗಳನ್ನು ಆ ರಿಯಾಲಿಟಿ ಶೋ ಒಂದು ನಮ್ಮ ದಾದ ಪನ್ಪನ 7 ರಿಯಾಲಿಟಿ ಶೋ ಕೊಡ್ತಿನ ನಂಚಿತಿನ ದಾಖಲೆ ಉಂಡೊಂದಾಂಡ ಅವು ನಮ್ಮ ಟಿವಿದ ಪನ್ಪಿನವು ಒಂಜಿ ಎಚ್ಚಲ್ಮದ ಸಂಗತಿ ಬಂದುಲೆ ಇನ್ನು ಆ ಸಾಲಿಗೆ ಕುಡಂಜಿ ತರ ಕಿರೀಟನ ತಿಕ್ಕ ಒಂದು ನಮ್ಮ ಟಿವಿ ಬಲೆ ಚಾತುರ್ಪು ತೋಜಾಲೆ ಪನ್ನಂಚಿತ್ತಿನ ಒಂಜಿ ಪೊಸಲೇಸದ ಹೊರಟು ನಮ್ಮ ತುಳುನಾಡದ ಕಲಾವಿದರಿಗೂ ಕುಡಂಜಿ ಅಂಗನ ಕೊರಪಿನಂಚಿತನ ವೇದಿಕೆ ಕೊರಪಿನಂಚಿತನ ಲೇಸು ಅವು ಈ ವಿಶೇಷದಾದ ಅಂದ ಪಂಡ ಇನ್ನು ಬೀಸದ ಬದುಕಡು ನಮ್ಮವಲ್ಲ ಮಾತೆರೆಗ್ಲ ದಿನಗಟ್ಲೆ ಕಾಪುನಂಚಿತ್ತಿನ ತಾಂಗು ತಡೆಪು ಒರಿಯಡಲ ಇಜ್ಜಿ ಮಾತಲ ಎಲ್ಯ ಪೊರ್ತುಡು ಒಂತೆ ಪೊರ್ತುಡೆ ಮಸ್ತ್ ಸಂಗತಿಲು ತಿಕ್ಕುನಂಚಿತ್ತಿನ ಅಂಗಲಾಪುಂಡು ಇರುವ ನಿಮಿಷದ ಪೊರ್ತುಡು ನಮ್ಮ ಇಡೀ ಪರಂಪರೆಯನ್ನು ಕಟುಕೊರ್ಪಿನಂಚಿತ್ತಿನ ಸವಾಲು ನಮ್ಮ ಕಲಾವಿದರೇ ಕೊರ್ತಾ ಕಲಾ ಚಾತುರ್ಪುನು ತೋಜವನಂಚಿತ್ತಿನ ಲೇಸೆ ಬಲೆ ಚಾತುರ್ಪು ತೋಜಾಲೆ ಇಂದನೇ ವೆರೈಟಿ ಕಾಂಪಿಟೇಷನ್ ಅಂದ್ಲ ನಮ್ಮ ಅಪ್ಪನಲ್ಲಿ ಈ ಲೇಸು ನಿತ್ಯ ಸುರ್ಮಲ್ಪಂಚಿತ್ತಿನ ಪೊರ್ತು ಈ ಉದಿಪನದ ಲೇಸಿಡು ನಮ್ಮೊಟ್ಟುಗುಲೇರು ನಮ್ಮ ಪೆರ್ಮೆದ ಸಂಗೀತ ನಿರ್ದೇಶಕರು ಬೇರೆಲ್ಲ ಕೊಡುಟೆ ಸರಿಗಮ ಪದನಿದ 7 ಸ್ವರ ನಲ್ಪಾದು ಇಡೀ ಕನ್ನಡ ಸಿನಿಮಾದ ಸಂಗೀತ ನಿರ್ದೇಶನಗೊಂಜಿ ಹೊಸ ದೇಕನು ಹೊಸ ದಿಕ್ಕನು ಹೊಸ ಎತ್ತರನು ಹೊಸ ಮಿತ್ತರನು ಮುಟ್ಟಾದಿನಂಚಿತ್ತಿನ ಇಡೀ ಭಾರತೀಯ ಚಿತ್ರರಂಗನೆ ಪಿರ ಮುಕುರ್ದು ಸೋದ್ಯಡು ತೂಪಿನಂಚ ಮಲ್ದಿನಂಚಿತ್ತಿನ ಗುರುಕಿರಣರು ನಮ್ಮೊಟ್ಟಿಗೂ ವಿಶೇಷವನ್ನೇ ಭಿನ್ನದಿಗಿಡಲರು ಅರೇನು ವೇದಿಕೆಯಲ್ಲಿ ತೊಂದುಲೆ ಅಂಚೆನೆ ಈ ಒಂಜಿ ಯಮುನಾ ಆಶಾ ಸಿಟಿ ಬಲೆ ಚಾತುರ್ಪು ತೋಜಾಲೆ ಪನ್ನಂಚಿತ್ತಿನ ಪಂತಗ ಬಲದಿಂಜಾದಿನಕಲು ಸುಮಾರು ಜನ ಒಲ್ಲೆರು ನಮ್ಮ ಒಂಜಿ ಕಡೆಟ್ ನಿಪ್ಪಾನ್ ಪೇಂಟ್ಸ್ ಅಂದಾಂಡ ಬೊಕ್ಕೊಂಜಿ ಕಡೆಟ್ ಸದ್ಗುರು ಆಯುರ್ವೇದ ಸೋಪ್ ಪಂಡ ಕಡಲೆ ಇಟ್ಟದ ಒಂಜಿ ಸೋಪು ಈ ಸದ್ಗುರು ಆಯುರ್ವೇದ ಸೋಪ್ ಪಂಪಿನ ಚಿತ್ತಿನ ಈ ಸಂಸ್ಥೆದ ಮಾರುಕಟ್ಟೆ ವಿಭಾಗದ ಅಧಿಕಾರಲ ಚಿತ್ತನ ಗಣೇಶ್ ಶೆಟ್ರು ನಮ್ಮ ಒಟ್ಟುಗೊಲ್ಲೆರು ಅರೆಲ್ಲ ಈ ಒಂಜಿ ಮಾನಾದಿಗೆದ ವೇದಿಕೆಗೆ ಎದುಕೊಂಡೊಂದಿಲ್ಲ ಅಂಚನೆ ಪ್ಲಾನೆಟ್ ಪ್ರೊಫೆಷನಲ್ ಫ್ಯಾಮಿಲಿ ಸಲೂನ್ ನೆತ್ತ ಪ್ರದೀಪ್ ಶೆಟ್ರು ನಮ್ಮ ಒಟ್ಟುಗೊಲ್ಲೆರು ಅರೆಲ್ಲ ನಿಗಲ ಮಾತೆರ ಪರವಾದ ಮೋಕೆಡಿ ಎದುಕೊಂಡೊಂದಿಲ್ಲ ಅಂಚನೆ ನಮ್ಮ ಪ್ರತಿಯೊಂಜಿ ಲೇಸಿಡ್ಲ ಕರಿನ ಕೆಲವು ವರ್ಷದಿಂಚಿ ಪ್ರತಿಯೊಂಜಿ ಲೇಸಿಡ್ಲ ಮಲ್ಲ ಮಟ್ಟದ ಸಹಕಾರ ಕೊರೊಂದುಪ್ಪುನು ಭಾರ್ಗವ್ ಎಂಟರ್ಪ್ರೈಸಸ್ದ ನವೀನ್ ರೈಕುಲ್ ನಮ್ಮ ಒಟ್ಟುಗುಲ್ಲೇರು ಅರೆಲ್ಲ ಈ ಒಂಜಿ ಉದೀಪನದ ಲೇಸಿಗೆ ಎದುಕೊಂಡೊಂದಿಲ್ಲ ಮೊಕಲ ಒಟ್ಟುಗು ನಮ್ಮ ಟಿವಿದ ಬಳಗ ವಿಶೇಷವಾದ ಮಾರುಕಟ್ಟೆ ವಿಭಾಗದ ಮುತಾಲಿಕೆಯನ್ನು ವಹಿಸೊಂದಿನ ಚಿತ್ತಿನ ರಿಯಾಜ್ ಸತ್ತಾರ್ ಅಂಚನೆ ದೀಪಕ್ ಚಂದ್ರ ಪ್ರವೀಣ್ ಪುಣಚ ಮೊಕಲು ಬರಡು ಅಂಚನೆ ಕಾರ್ಯಕ್ರಮ ವಿಭಾಗಡು ಮುತಾಲಿಕೆಯನ್ನು ವಹಿಸೊಂದಿನ ಚಿತ್ತಿನ ನಾಗೇಂದ್ರ ಶೆಣೈ ಅಂಚನೆ ನಮ್ಮ ಪ್ರಸರಣ ವಿಭಾಗ ಅಂಚನೆ ಬೆತೆ ಬೆತೆ ಮರ್ಗಿಲ್ ಸಹಕಾರ ಕೊರೊಂದು ಚಿತ್ತಿನ ಪ್ರಶಾಂತ್ ಸುಳ್ಯ ಮೊಕಲು ವೇದಿಕೆ ಬಡ್ಬಂದು ಕೆನೋದಲ್ಲ ಆಯ್ತಾ ಒಟ್ಟುಗು ತೀರ್ಪುಗಾರರಾದ ನಂಗೆ ಸಹಕಾರ ಕೊರ್ರೆ ಪುನಚಿತ್ತಿನ ಪುಗಾರ್ತೆ ದರಡ್ ಕಲಾ ಸಾಧಕರು ಒಂಜಿ ಜಗನ್ ಪವಾರ್ ಅಂಚನೆ ಸೂರಜ್ ಸನಿಲ್ ಮೊಕಲೆಲ್ಲ ಯಾನು ವೇದಿಕೆಗೆ ಎದುಕೊನೊಂದಲ್ಲ ಅಂಚನೆ ನಿರೂಪಣೆಡ್ ಸಹಕಾರ ಮಲ್ಪರೆ ಪುನಚಿತ್ತಿನ ಚಲನಚಿತ್ರ ನಟಿ ನಾಯಕಿಯಾದ ಮಲ್ದೇರು ಅಂಚನೆ ಸುಮಾರು ಧಾರಾವಾಹಿ ಡೈಮಿನ ಮಲ್ತದ್ದು ಪುನಚಿತ್ತಿನ ಸುವರ್ಣ ಶೆಟ್ಟಿ ಇರ್ಲ ಬರೋಡು ಅಂಚನೆ ತುಳುನಾಡ್ದ ಒರಿ ವಿದ್ವಾಂಸರ ಚಿತ್ರ ಕೆ ಬೇಜವ್ರದ್ದು ಬಲೆ ಬದಲ ವೇದಿಕೆಡು ಬಿನ್ನೆರ್ ನಕುಲೇರು ಎಚ್ಚ ಪಾತೆರುಜ
ಅಂಡ ಬತ್ತಿನ ಬಿನ್ನೆರ್ನ ಕಲೆಗೆ ಒಂಜಿ ಮಾನಾದಿಗೆ ಮಲ್ಪನವು ಈ ನೆಲತ್ತ ಏನಿ ಕಾಲದ ಓನೆದಂತಿನ ಮಾನಿ ಕಟ್ಟದ ಒಂಜಿ ಸಂಪ್ರದಾಯ ಇತ್ತೆ ಬಿನ್ನೇರ್ನ ಕಲೆಗೆ ಶಾಲು ಪಾಡ್ದು ಪುರ್ಪದ ಗೊಂಚಿಲ್ ಕೊಡ್ದು ಎದುಕೊಂಡು ಬಂದು ರಿಯಾ ಸತ್ತಾರ್ ಅಂಚನೆ ದೀಪಕ್ ಚಂದ್ರ ನಾಗೇಂದ್ರ ಶಣೈ ಅಂಡ ಐಕ್ ಆಶ್ರಯ ಬೋರ್ಡ್ಗೆ ಆನಿದ ಕಾಲೋಡು ರಾಜಾಶ್ರಯ ಎತ್ತನು ಇನ್ನು ಅರಸ್ಥಾನ ಅಲಿದನು ಪ್ರಜಾಪ್ರಭುತ್ವ ವ್ಯವಸ್ಥೆಡು ನಮ್ಮವಲ್ಲ ಇಂಚಿತ್ತಿನ ಈ ಪೊರ್ತುಡು ಒಂಜಿ ವಾಹಿನಿಡ್ ಕಾರ್ಯಕ್ರಮ ಕೊರಡುಂದಾಂಡ ಐಕ್ ವಿಶೇಷವಾದ ಕಾರಣಾಪಿನಿ ನಮ್ಮ ಪ್ರಾಯೋಜಕರು ಡಾಕ್ಟರ್ ರಾಜ್ಕುಮಾರ್ ಎಪ್ಪಲ ಪನೊಂದಿತ್ತೇರು ಅಭಿಮಾನಿ ದೇವರುಗಳು ಒಂದು ಖಂಡಿತವಾದ್ಲ ಒಂಜಿ ಪ್ರಾಯೋಜಕರು ನಮ್ಮ ಮಟ್ಟಿಗೆ ದೇವರ ಪಂಡಲ ತಪ್ಪ ಒಂದು ಒಂಜಿ ಕಾರ್ಯಕ್ರಮ ಬುಲೆ ಓಡುಂದಾಂಡ ಕುಡಲಾತ್ ಕಾಲ ದುಂಬತ್ತೊಂದು ಪೋಡುಂದಾಂಡ ಜಾಹೀರಾತು ಕುರಿತು ಸಾಕಾರ ಮಲ್ಪನಚ್ಚಿತ್ತಿನ ಪ್ರಾಯೋಜಕರು ಮಲ್ಲ ಮಟ್ಟದ ಸಾಕಾರ ಪೇರು ಕಾರಣ ಪೇರು ಅಕಲಿಂಜ ಮಲ್ಲ ಸೊಲ್ಮೆ ನಿಕಲ ಮಾತೇರ ಪರವಾದ ನಮ್ಮ ಇಡೀ ಕೂಟದ ಪರವಾದ ಸಂದ ಒಂದು ಪಾತೆರ ಕತೆ ಮಲ್ಪನವ್ರು ತುಂಬು ನಮ್ಮ ಸಂಪ್ರದಾಯ ಓವೇ ಒಂಜಿ ಲೇಸಾಪಿನಂಚಿತ್ತಿನ ಪೊರ್ತರು ಬರ್ಪಿನ ವಿಘ್ನೋಲಿತನ ನನ್ನ ಕಾಶಿರಾಮೇಶ್ವರ ತಟ್ಟು ಪಾರಾಡು ಬಂದು ದೇವರನ್ನು ಸುಗಿಪೋ ಎಂಚ ಸುಗಿಪೋ ಪಂಡ ಏಪಲ ಪಂಪಿನ ಉಂಡು ಆಯ ರೂಪಲ ದಾಂತಿ ಬಣ್ಣ ಲಚ್ಚನ ದಾಂತಿ ಮಾಜಂದಿ ಆ ಜಂದಿ ತೋಜಂದಿ ವರ್ಮೆಲ ದಿಂಜೊಂದಿ ನೀಡಿ ಕೈಕಿ ಎಕ್ಕಂದಿ ಸಿರ್ಕಂದಿ ಸೊರ್ಕಂದಿ ಬಾಡಂದಿ ಬಚ್ಚಂದಿ ಬೊದುಲಂದಿ ನುಂಗಂದಿ ನಂಚಿತ್ತಿನ ತುಡರದ ಹೊರಟು ನಮ್ಮ ದೇವರೆಂದು ತೂತಿನಕಲು ತುಡರ ಅರ್ಲಾದೀತ ಉದೀಪನ ಮಲ್ಪೋಡು ಬಂದು ವೇದಿಕೆ ಕಿಡಪನ ಚಿತ್ತಿನ ಬಿನ್ನೆರ್ನ ಕಡೆ ಅಂಕೆ ಅನ್ನೋದಲ್ಲ ತುಡರದ ವಿಶೇಷ ನಂಗೆ ಮಾತೆರೆಗಳು ಗೊತ್ತುಂಡು ಏತೆ ಗಾಲಿಯ ಬರ್ಸಪ್ಪಾಡು ಪೊತ್ತುಣುನ್ನಾಡ ತರೆ ಮಿತ್ತು ಬಾಡ್ದೆ ಪೊತ್ತುನತ್ತ ಅಂದ್ರೆ ಏಪಲ ತುಡರು ತರೆ ತಿರ್ತು ಪಾಡು ನಾವು ಇಜ್ಜಿ ಒಂಜಿ ಲೋಕಗು ಅಲಿದಾಂತಿ ನಾ ಮದಿಪುನು ಕೊರ್ಪುಡು ಏಪಲ ಎತ್ತರ ಪೋವುಡು ಬದುಕಡು ಸಾಧನೆ ಪನ್ನಚ್ಚಿತ್ತಿನ ಮಿತ್ತರನು ಮುಟ್ಟೋಡು ಪನ್ನಚ್ಚಿತ್ತಿನ ಮದಿಪುನು ಒಂಜಿ ತುಡರ್ ಕೊರ್ಪುಡು ಪಂಚನಿನತ ನಂದಲಡು ತುಡರ್ ಅರ್ಲಾದ್ ಉದಿಪನ ಮಲ್ತೊಂದುಲೇರು ವೇದಿಕೆ ಪನ್ನಚ್ಚಿತ್ತಿನ ಬಿನ್ನೇರ್ ನಕುಲು ಕ್ಷೇತ್ರೋಡು ಸಾಧನೆ ವಲ್ದಿನ ಚಿತ್ತಿನ ಸಾಧಕರ್ನಕುಲು ಈ ವೇದಿಕೆ ಇಡುಲೇರು ಎಕಡೆವರ ಪಂಡೆ ಹೊಸ ಕಾರ್ಯಕ್ರಮನು ಇಂಚಲ ಮಲ್ಪೊಲಿ ಬಂದು ಕರಾವಳಿ ಕರ್ನಾಟಕಗೂ ತೋಜಾದಿನ ಇಡೀ ತುಳುನಾಡಿಗೆ ಬಹುಶಃ ಇಡೀ ವಿಶ್ವಗೆ ತೋಜಾದಿನ ಚಿತ್ರ ಒಂಜಿ ಪೆರ್ಮೆ ಹೆಚ್ಚಲ್ಮೆ ನಮ್ಮ ಟಿವಿಗುಂಡು ನಮ್ಮ ಟಿವಿದ ಹೊಸತೊಂಜಿ ಪಂತ ಬಲೆ ಚಾತುರ್ಪು ತೋಜಾಲೆ ಇರುವ ನಿಮಿಷದ ಪೊರ್ತು ಕೊರಪ ಇರುವ ನಿಮಿಷ ನಿಕುಲು ಎಂಚಿಲಲ ನಿಕಡ ಉಪ್ಪು ನಚ್ಚಿತ್ತಿನ ಉಲತ್ತ ಉಲೈಡೆ ದೆಂಗುದುಪ್ಪು ನಚ್ಚಿತ್ತಿನ ಚಾತುರ್ಪುನು ಪಿದಯ ಕನಲ್ಲಿ ಲೋಕದ ಬುಲ್ಪು ಕನಲೆ ಪನ್ ನಚ್ಚಿತ್ತಿನ ಲೆಪ್ಪುನು ಕೊರೊಂದಲ್ಲ ಈ ಪಂಥದ ಬಗೆಟ್ಟು ಉದೀಪನದ ಈ ಒಂದು ಮದಿಪುದ ಪೊರ್ತುಡು ನಮ್ಮ ಉಲ್ಲ ಉದೀಪನ ಮಲ್ತಿನ ಚಿತ್ತಿನ ಗುರುವಣ್ಣೆ ನಮ್ಮ ಮೋಕೆದ ಗುರುವಣ್ಣೆ ನಂಗೆ ಬಾರಿ ಕುಸಿದಾದ ಬಣ್ಣ ನಮ್ಮಾರು ಇನಿ ಇಡೀ ಭಾರತೀಯ ಚಿತ್ರರಂಗೋಡೆ ಒಂಜಿ ಪುದರ್ ಕಣದಿನಾರು ಅರಿ ಲೇಸ್ದ ಬಗೆಟ್ ಪಾತ್ರೆ ಬಂದು ಏನಂದ್ರೆ ಹಿಂಗೆ ನವೀನರು ತುಳು ಪಾತ್ರೆ ಬೋಗ ತುಳು ಪಾತ್ರೆ ಬೋಡಿಗೆ ಹಾಪುಂಡು ಬಲೆ ಚಾತುರ್ಪು ತೋಜಾಲೆ ಒಂದು ಆ್ಯಕ್ಚುಲಿ ಡಿಫ್ರೆಂಟ್ ಅಂದರೆ ಬೇತೆ ನಮ್ಮದ ಪಂಥ ಅಂದು ಬಂದ ಕಾರಣ ಡ್ಯಾನ್ಸ್ ಶೋಸ್ ಇತ್ತೆ ಮಾತಾಕಡೆಟ್ ನಡ್ತೊಂದುಂಡು ನ್ಯಾಷನಲ್ ಅವಾರ್ಡು ಸ್ಟೇಟ್ ಲೆವೆಲ್ ಅವಾರ್ಡು 10 ಇಂಚ ಮೂಲಿತ ಕುಡ್ಲದ ಲೆವೆಲ್ಡ್ ಮಾತಾಕಡೆಟ್ ಡ್ಯಾನ್ಸ್ ಬೊಕ್ಕ ಸಿಂಗಿಂಗ್ ಶೋ ನಡ್ತೊಂದುಂಡು ಒಂಜಿ ಪೊಸತ್ ಕಾಮಿಡಿ ಸ್ಕಿಟ್ ಒಂಜಿ ನಮ್ಮ ಟಿವಿ ಶುರು ಮಲ್ತಿನ ಐ ಥಿಂಕ್ ಇತ್ತೆ ಜಗತ್ತದಾದ್ಯಂತ ಮಾತಾಕಡೆಟ್ಲ ಅವೇ ಪ್ಯಾಟರ್ನ್ ಶೋಸ್ ನಡ್ತೊಂದುಂಡು ಸೊ ಒಂಜಾತ್ ಹೊಸ ಕಲಾವಿದರು ಬೈದರು ಅಕ್ಲೆಗೆ ಒಂಜಿ ಬದುಕಿಗೆ ಸಾಧ್ಯ ಆತಂಡು ಎಡ್ಡೆ ಪುದರ್ ಮರ್ಯಾದೆ ಬೈದನ ಇಟ್ದು ಇಂಚೆನೆ ಗೊತ್ತಂತಿನ ಅಥವಾ ಬೇತೆ ಕಾಂಪಿಟಿಷನ್ ಇದು ನಿಕ್ಲೆ ಜನ ಯಾವಂದಿತ್ತೆ ಒಂಜಿ ಆರ್ಟ್ ಕಾಂಪಿಟೇಷನ್ ಅಥವಾ ಬೇತೆ ಕಾಂಪಿಟೇಷನ್ ಪಂಡಿಸತಿಗೆ ಒಂಥ ಸ್ಲೋ ಪ್ರೊಸೆಸ್ ಕುಡೊಂಜಿ ಕಾಂಪಿಟೇಟರ್ಸ್ ಕಮ್ಮಿ ಉಪ್ಪುನ ಚಾನ್ಸಸ್ ಉಪ್ಪುಂಡು ಮತ್ತು ನೆಟ್ ಬಲೆ ಚಾತುರ್ಪು ತೋಜಾಲೆ ಓವ್ಲ ಎನಿ 20 minutes ವಾ ಪರ್ಫಾರ್ಮೆನ್ಸ್ ಮಾತ್ರ ಜನಕಲ್ನ ಮನಸ್ಸು ಗೆಂದರೆ ಅವಕಾಶ ಉಂಟು ಸೊ ಡೆಫಿನೆಟ್ ಆದ ಒಂಜಿ ಮನ್ಲೆ ಕೊಡು ಬಲೆ ತೆಲಿಪಾಲೆ ಲೆಕ್ಕನೆ ಒಂದೊಂಜಿ ಹೊಸ ಪ್ಯಾಟರ್ನ್ ಆಫ್ ಶೋ ಇತ್ತೆ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ ಅವಾರ್ಡ್ ಅಮೆರಿಕಾಸ್ ಗಾಟ್ ಟ್ಯಾಲೆಂಟ್ ಅವಾರ್ಡ್ ಈ ಪ್ಯಾಟರ್ನ್ನ ಮೂಲ ಒಂಜಿ ಮಲ್ಲ ಶೋ ಆಪುಂಡು ಎನ್ನ
ಅನಿಸಿಕೆ. ಸೊಲ್ಮೆಲು ಗುರುವಣ್ಣಗೆ ಎನ್ನೆಪರ ಪಂಪಿನೊಂಡು ಒಂಜಿ ಪ್ರಾಯೋಜಕರಿ ಜಿರುಂದಣ್ಣ ಟಿವಿದ ಕಾರ್ಯಕ್ರಮಲು ದುಂಬುವರೆ ಸಾಧ್ಯನೇ ಇಜ್ಜಿ ಅವು ಚೊಂಕ ಒಂದು ಪೋಪುಂಡು ಇನ್ನಿ ನಮ್ಮ ಟಿವಿದ ಪ್ರತಿಯೊಂಜಿ ಕಾರ್ಯಕ್ರಮಲ ಚೊಂಕ ಒಂದೆ ನಲ್ತೊಂದು ಬಲ್ತೊಂದು ಲಾಗ್ಯೊಂದು ಪೋಡುಂದಣ್ಣ ಈ ಕಾರಣ ಪಿನ್ ನಮ್ಮ ಪ್ರಾಯೋಜಕರು ಇನ್ನಿತ್ತ ಈ ಒಂಜಿ ಯಮುನಾ ಆಶಾ ಸಿಟಿ ಬಲೆ ಚಾತುರ್ಪು ತೋಜಾಲೆ ಚಿತ್ತಿನ ಈ ಪಂತೊಗ್ಲ ಬಲದಿಂಜಾದಿನಕುಲು ನಮ್ಮೊಟ್ಟುಗುಲೇರು ಸದ್ಗುರು ಆಯುರ್ವೇದ ಸೋಪ್ ವಿಶೇಷವಾದ ಕಡ್ಲೆ ಇಟ್ಟದ ನಮ್ಮ ಪರಂಪರೆ ಆನಿ ಕಲೋಡು ನಮ್ಮ ಅಜ್ಜಿ ಪಿಜ್ಜಿನಕುಲು ಜೋಕುಲಿನ ಬಾಲೆಲೆನ ದೆಕ್ಕೊಂದಿತ್ತೀನಿ ತರೆ ದೆಕ್ಕೊಂತಿನಾಡು ಮೇ ದೆಕ್ಕೊಂತಿನಾಡು ಕಡ್ಲೆ ಇಟ್ಟಡ ಅಂಚಿತ್ತಿನ ಕಡ್ಲೆ ಇಟ್ಟದ ಒಂಜಿ ಸಾಬೂನು ಕೊರೊಂದುಲ್ಲೇರು ಸದ್ಗುರು ಸೋಪ್ದಕುಲು ಸದ್ಗುರು ಸೋಪ್ದ ಗಣೇಶ್ ಶೆಟ್ರು ನಮ್ಮೊಟ್ಟುಗುಲೇರು ಆರು ಭಿನ್ನದಿಗದ ನೋಡಿಕೊಂಡು ಬಂದು ಕೆಲವೊಂದಲ್ಲೇ ನಮಗೆ ಈ ಕಾರ್ಯಕ್ರಮ ಅವಕಾಶ ಮಾಡಿಕೊಟ್ಟ ನಮ್ಮ ಟಿ ವಿಗೆ ಧನ್ಯವಾದಗಳು. ನಾವು ಬಹುಶಃ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಪ್ರೋಗ್ರಾಮಿಗೆ ಪ್ರಾಯೋಜಕ ಮಾಡಿತ್ತು. ಈಗ ಸೆಕೆಂಡ್ ಟೈಮ್ ಕೊಡ್ತಾ ಇದ್ದೀವಿ, ಮುಂದೆ ಕೂಡ ಕೊಡ್ತೀವಿ. ಯಾಕಂದರೆ ನಮ್ಮ ಟಿ ವಿ ನಮ್ಮ ಕರಾವಳಿ ಕನ್ನಡದ ಫೇಮಸ್ ಚಾನೆಲ್. ಇದಕ್ಕೆ ಇನ್ನೂ ಕೂಡ ಪ್ರೋತ್ಸಾಹ ಕೊಡ್ತಿದ್ದೀವಿ. ಜೊತೆಗೆ ಕಡ್ಲೆಟ್ ಸೋಪ್ ಅಂದರೆ ನಮ್ಮ ಕರಾವಳಿ ಆಲ್ಮೋಸ್ಟ್ ಒಂದು 6 ವರ್ಷ ಹಿಂದೆ ಸ್ಟಾರ್ಟ್ ಆಗಿದ್ದು. ಈಗ ಎಲ್ಲ ಮನೆಯಲ್ಲಿ ಆಲ್ಮೋಸ್ಟ್ ಹೆಚ್ಚಿನ ಈ ಕಡೆ ಸಿಗ್ತಾ ಇದೆ. ಕಡ್ಲೆಹಿಟ್ಟು ನಮ್ಮ ಸಂಪ್ರದಾಯ, ಹಳೆ ಸಂಪ್ರದಾಯ, ಅದನ್ನು ಕಂಟಿನ್ಯೂ ಮಾಡ್ಕೊಂಡು ಹೋಗ್ತಾ ಇದ್ದೀವಿ ಅಷ್ಟೇ. ಮೊದಲು ಕಡ್ಲೆಟ್ ಯೂಸ್ ಮಾಡ್ತಿತ್ತು, ಸೋಪ್ ಯೂಸ್ ಮಾಡೋದಿಲ್ಲ ಇತ್ತು. ಈಗ ಕಡ್ಲೆಟ್ ಸೋಪನ್ನೇ ಯೂಸ್ ಮಾಡ್ತಿದ್ದೀವಿ. ಅದರಿಂದ ಸ್ಕಿನ್ನಿಗೆ ಕೂಡ ಒಳ್ಳೆದಿದೆ, ಜೊತೆಗೆ ಬೇರೆ ಯೂಸ್ಫುಲ್ ಆಗುತ್ತೆ. ಮತ್ತು ಇನ್ನೊಂದು ಏನಂತ ಹೇಳಿದ್ರೆ, ಇದು ನಮ್ಮ ಕರ್ನಾಟಕದ ಹೆಮ್ಮೆಯ ಕಂಪ್ನಿ, ಎಲ್ಲರಿಗೂ ಗೊತ್ತಿರುತ್ತೆ. ಇದು ಕೂಡ ನಮಗೆ ಸ್ವದೇಶಿ ಕಂಪ್ನಿ. ಇದರಿಂದ ಎಲ್ಲರಿಗೂ ಕೂಡ ನಮ್ಮ ಸ್ವದೇಶಿ, ನಮ್ಮ ದೇಶದ ಯುವಕರಿಗೆ ಉದ್ಯೋಗ ಕೂಡ ಸಿಗುತ್ತೆ. ಇನ್ನೂ ಹೆಚ್ಚು ನಮ್ಮ ಗ್ರಾಹಕರು ಯೂಸ್ ಮಾಡಲಿ ಅಂತ ಕೇಳ್ಕೊಳ್ತೀನಿ. ಥ್ಯಾಂಕ್ ಯು. ಸ್ವಲ್ಪ ಒಂಜಿ ಕಟ್ಟಿಟ್ಟು ಗುರುವಣ್ಣೆ ಅಂತಂದ್ರೆ ಬೊಕ್ಕೊಂಜಿ ಸದ್ಗುರು ಸಂಸ್ಥೆದ ಗಣೇಶಣ್ಣೆ ಓದ್ತದೆ ಅರ್ನ ಒಟ್ಟಿಗೂ ಉಪನಾರು ಕೊಡೊಂಜಿ ನಮ್ಮ ಪ್ರಾಯೋಜಕರ್ಲ ಅಂದೆ ಪ್ಲಾನೆಟ್ ಪ್ರೊಫೆಷನಲ್ ಫ್ಯಾಮಿಲಿ ಸಲೂನ್ ನೆತ್ತ ಪ್ರದೀಪ್ ಶೆಟ್ನ ಮಟ್ಟುಗುಲೇರು ಅರ್ ಬಹುಶಃ ಪಾತೆರ ಬೈಕು ಜರಿಗೆ ನವೀನ್ ಅಣ್ಣೆ ಭಾರ್ಗವ್ ಎಂಟರ್ಪ್ರೈಸಸ್ದ ಅರ್ಲ ಪಾತೆರ ಬೈಕೊಂದು ಜರು ಬಂದುಲೆ ನಮ್ಮೊಟ್ಟಿಗೂ ಮಲ್ಲ 2 ಜನ ಸಾಧಕರ್ನಕಲು 3 ಜನ ಈ ಒಂಜಿ ಪಂಥಗೂ ತೀರ್ಪುಗಾರರದುಲ್ಲೇರು ಅಕಲಲ್ಲ ಪಾತೆರಕೇನ್ಗ ವಿಶೇಷವಾದ ಜಗನ್ ಪವಾರ್ ಬಹುಶಃ ನಮ್ಮ ಈ ಜಿಲ್ಲೆದ ಪ್ರತಿಯೊಂಜಿ ಕಾಲೇಜಿಲೆಗ್ ರಂಗ ತರಬೇತಿ ಕೊಡ್ತಿನ ಒಂಜಿ HL ಉಂಡೊಂದಾಂಡ ಜಗನ್ ಪವಾರ್ಗೆ ಪೆರಿಯ ಬಾರಿ ರಂಗ ಕರಾರ್ಮ ಬಗೆಟ್ ನಮ್ಮ ಕುಡಲಾತ್ ಪೊಲ ಮಲ್ಪರೆಲ್ಲ ಇತ್ತೆ ಅರ್ನ ಬಾಯ್ದ 2 ಪಾತೆರಕೇನು ಚಿತ್ತನ ಪಡ್ತು ಮಾತೆರೆಲ್ಲ ಮೋಕಿಡಿದ್ಕೊಂಡ್ವೆ. ಈ ಪೊರ್ತುಗು ಬಲೆ ಚಾತುರ್ಪು ತೋಜಾಲೆ ಪನ್ಪಿ ಒಂಜಿ ಪೊಸ ದೇಕಿದ ಒಂಜಿ ಕಾರ್ಯಕ್ರಮ ನಮ್ಮ ಟಿ ವಿ ಮಲ್ತೊಂದುಂಡು. ಐಕ್ ಸುರುಕಾದು ಏನು ಬಾರಿ ಮೋಕೆಡ್ ಅಭಿನಂದನೆ ಮಲ್ತೊಂದುಲ್ಲೆ. ಅಂಚನೆ ಮಸ್ತ್ ಜನ ನೆಟ್ ಭಾಗವಹಿಸುವಂಚಿನ ಒಂಜಿ ಅವಕಾಶ ಈ ಮಿತ್ತ ಪರಿಚಯ ಅಕ್ಲೆಗೆ ಅವಕಾಶ ಉಂಡು. ತನ್ನಡ ಉಪ್ಪುನಂಚಿತ್ತಿ ಒಂಜಿ ಚಾತುರ್ಪುನು ತೋಜಾವನ ಕಲೆನು ಬೊಕ್ಕ ಅವಕಾಶವನ್ನು ಸರಿಯಾದ ಬಳಸೋರು ಯೂಸ್ ಮಲ್ತೊಂಡು ಪಂದಕ್ಕೇನೊಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮಕ್ಕೂ ಮಿತ್ತ ಪರಿಚಯ ಪುನಃ ಈಗಲೂ ಒಂಜಿ ಟೈಮ್ದ ಒಟ್ಟಿಗೆ ಬರೀ ಪ್ರಿಯಾತಿನ ಗುರುಕಿರಣ್ ಎಂಗ್ಲು ಪೂರ ಸೇಮ್ ಏಜ್ ದಕುಲು ಏನು ಒಟ್ಟಿಗೆ ರಂಗ ಪರಿಚಯಲ ಪಟೊಂದಿತ್ತೆ ಒಂಜಿ ಟೈಮುಡು. ಅಂಚೆ ಆ ಒಂಜಿ ಅವಕಾಶ ಆಯ್ತೊಟ್ಟಿಗೆ ಈ ಮುಲ್ತ ಮಸ್ತ್ ಜನ ಇತ್ತೆದ ಹೊಸ ಜವನೇರ್ನ ಒಂಜಿ ಕೂಟ ಅಕಲ್ನ ಒಂಜಿ ಖುಷಿತ ರಂಗದ ಒಂಜಿ ನಲಿಪಾಟಿಕೆ నేను ಮಾತ ಈ ಬಲೆ ಚಾತುರ್ಪು ತೋಜಾಲೆ ನೆಟ್ ಆವಡು ಪನ್ಪಿನಂಚಿತಿ ಒಂಜಿ ಆಶೆನು ಬಯಕೊಂದು ಎನ್ನ ಪಾತೆರು ಮುಗಿಪಾಯ್ಚೆ ಇಂಚೆ ಸೊಲ್ಮೇಲು ಜಗನ್ ಪವರ್ ಪಾತೆರೇರು ಜಗತ್ತಿಗೆ ಬೊಲ್ಪು ಕೊರ್ಪಿನ ಪುದಾರದಾರ ನಮ್ಮೊಟ್ಟುಗುಲೇರು ಸೂರಜ್ ಸನಿಲ್ ಸಿನಿಮಾದ ನಾಯಕಿ ಅದು ಅಭಿನಯ ಮಲ್ದಿನಾರು ಪುಂಡಿಪನವಡು ಆರ್ನ ಬರಿಟೊಂದು ದಿನ ಸುವರ್ಣ ಶೆಟ್ಟಿಲ ಒಟ್ಟುಗು ನಾಯಕಿ ಅದು ಅಭಿನಯ ಮಲ್ತಿದ್ದೇರು. ಅಂಚನೆ ಎಡ್ಡವರಿ ನಮ್ಮ ನಲಿಕೆದ ಕಲಾವಿದೆ ಪಂಡ ನೃತ್ಯಪಟು ಆರು ಇತ್ತ ಭಿನ್ನದಿಗದ ನುಡಿತೊಟ್ಟು ವೇದಿಕೆಡುಪ್ನ ಸರ್ವಗಣ್ಯರಿಗಳ ಅಂಚಿನ ಮಾತರಿಗಳನ್ನ ಉಡಲ್ದಿಂದಿನ ಸೊಲ್ಮೇಲು. ಫಸ್ಟ್ ಆಫ್ ಆಲ್ ತುಳು ಲ್ಯಾಂಗ್ವೇಜ್ ಸೆಕೆಂಡ್ ಅಫಿಷಿಯಲ್ ಲ್ಯಾಂಗ್ವೇಜ್ ಅದು ಕರ್ನಾಟಕದ ಕೆಲಸ ನಡತಂದು ಐಕ್ ಮಾತರಿಗಳ ಕಂಗ್ರ್ಯಾಚುಲೇಷನ್. ಆ್ಯಂಡ್ ಐಟ್ ನಮ್ಮ ಟಿ ವಿದೊಂಜಿ ಮಹತ್ವ ಮಸ್ತ್ ಉಂಡು ದಾಯಪಂಡ ನಮ್ಮ ಟಿ ವಿಡ್ ಅನೇಕ ವಿದ್ವಾಂಸ ನವೀನ್ ಶೆಟ್ಟಿ ಅವಡು ಕೆ ಪೇಜರ್ ಅವಡು ದಯಾನಂದ್ ಕತ್ತಲ್ ಸರ್ ಅವಡು ಮುಖಲ್ ಪೂರ ತುಳುಕೊಂಜಿ ಹೊಸ ಆಯಾಮ ಹೊಸ ಮೋನೇನು ಚಾನಲ್ ಮುಖಾಂತರ ಕೊಡ್ತಾರೆ. ಸೊ ಒಂಜಿ ನಮ್ಮ ಟಿ ವಿದ ಐಟ್ ಒಂಜಿ ದಾದ ಪನ್ಪೇರು ಪಾಲ್ ಮಸ್ತ್ ಮಲ್ಲ ಉಂಡು. ಸೊ ನಮ್ಮ ಟಿ ವಿಲ ಒನ್ ಆಫ್ ದ ರೀಸನ್ ನಮ್ಮ ತುಳು ಲ್ಯಾಂಗ್ವೇಜ್ ಡೆವಲಪ್ ಆಯ್ರೆ. ಸೊ ಕಂಗ್ರ್ಯಾಚುಲೇಷನ್ ನಮ್ಮ ಟಿ ವಿದಕ್ಲೆಗಿಲ್ಲ. ಆ್ಯಂಡ್
ಬಲೆ ಚಾತುರ್ಪು ತೋಜಲೆ ಒಂಜಿ ಕಾರ್ಯಕ್ರಮ ಇಕಡೆ ಗುರುವಣ್ಣೆ ಪಣ್ಣಕನೆ ಡ್ಯಾನ್ಸ್ಗೆ ಸಿಂಗಿಂಗ್ಗೆ ಅನೇಕ ವೇದಿಕೆಲು ಅತ್ತೆ ಐತೆ ಒಂಜಿ ಕ್ರೇಜ್ ಜಾಸ್ತಿ ಉಂಡು. ಬಟ್ ಎಲ್ಲೆಲ್ಲಿಯ ಟ್ಯಾಲೆಂಟ್ ಉಪ್ಪುಂಡು ಇತ್ತೆ ಸ್ಯಾಂಡ್ ಆರ್ಟ್ ಆವಡು ಆರ್ಟಿಸ್ಟ್ ಆವಡು ಅತ್ತು ಇಲ್ಲಡು ಒಂಜಿ ಎಲ್ಲೆಲ್ಲಿಯ ಟ್ಯಾಲೆಂಟ್ ಉಪ್ಪುಂಡು ನಿಕುಲು ತೂದುಪ್ಪರು ಏತೋ ಜನ ಒಂಜಿ ಇರೇಟೆ ಒಂಜಿ ಮೋನೆನ್ನು ಬುಡ್ಪವನ ಅಂಚಿಂದ ಪುರ ಎಲ್ಲೆಲ್ಲಿಯ ಕಲೆಕುಲು ಬೆಳಕಿಗೆ ಬರೋಡಾಂಡ ಇಂಚಿಂದ ಒಂಜಿ ಕಾರ್ಯಕ್ರಮ ನಡಪೋಂಡ ಒಂಜಿ ಅಗತ್ಯತೆ ಇತ್ತಂಡು. ಸೊ ಅವೇನು ಅರಿತದು ನಮ್ಮ ಟಿ ವಿ ದಕ್ಕಲು ಸೇರ್ದು ಇಂಚಿನ ಒಂಜಿ ಪ್ರೋಗ್ರಾಮ್ ಅಂತನ ಆ್ಯಂಡ್ ಈತ ಎಕ್ಸ್ಪೀರಿಯನ್ಸ್ ಜಡ್ಜಸ್ನ ಕಲ್ನೊಟ್ಟಿಗೆ ನಾನೊಂದು ಎಲ್ಲಿಯ ಕಲಾವಿದೆ ಏನೆಲ್ಲ ಸೇರ್ಪಾಯ್ನ ಮಸ್ತ್ ಧನ್ಯವಾದ ಮಾತರೆಗ್ಲ. ಸೊ ಆಲ್ ದ ಬೆಸ್ಟ್ ಟು ಆಲ್ ದ ಕಂಟೆಸ್ಟೆಂಟ್ಸ್. ಥ್ಯಾಂಕ್ ಯು ಸೋ ಮಚ್. ಸೊಲ್ಮೇಲು ಇರ್ನ ಸಿನಿಮಾ ನಾಯಕಿ ಅದು ಮಲ್ದಿನಾರು ಬೊಕ್ಕ ಬೋರ್ತಿನಾಥ ಪಾತೆರೆ ಉಲ್ಲೇರಿ ಅಂಚತ್ರ ರಡ್ಡ ಬಕ್ಕ ಪಾತೆರ್ಪ ಇತ್ತ ನಮ್ಮಾರೆ ಆಯ್ನ ಚಿತ್ರ ಕೆ ಪೇಜವರ್ ರಡ್ಡು ಪಾತೆರ ಮೊದಲು ಮಾತೆರೆಗ್ಲ ಸೊಲ್ಮೇಲು ತುಳುವಪ್ಪನ ಮಟ್ಟಿಯಲ್ದ ಬೆಚ್ಚ ಬೆಗರದ ಪಚ್ಚ ಸಿಕ್ಕದ ಒತ್ತೊಟ್ಟು ಬದುಕಿದಿರ ನಮ್ಮ ಇನ್ನು ತುಳು ಭಾಷೆದ ಒಟ್ಟಿಗೆ ತುಳು ಚಾತುರ್ಪು ಉರಿಯೋಡು ಪಂಪಿನ ಅಂಗಲಪ್ಪು ಇನ್ನು ದೋಲು ತೆಂಬರೆ ನಲ್ಕೆ ಗಗ್ಗರ ಅಂಕ ಆಯನ ಕಂಬುಲ ಕೋಲ ಒಂದು ಮಾತ ಒಟ್ಟು ಮಲ್ತದು ಒಂದು ಮಲ್ಲ ದೇಕಿನ ಕೊರಿಯರ ಸಾಧ್ಯತೆ ಒಪ್ಪು ಚಾತುರ್ಪು ತೋಜಲೆಡು ಮಾತ್ರ ಐಟು ಕೋಲ ಕನೊಲಿ ಅಂಕಾಯನ ಕನೊಲಿ ಕಂಬುಲ ಕನೊಲಿ ಯಕ್ಷಗಾನ ಕನೊಲಿ ಅಂಚಿತ್ತಿನ ಪೂರೆಲ್ಲ ಒಂಜೇ ಕಡೆಟು ಒಂಜಿ 20 ನಿಮಿಷದ ಉಲೇಡ್ದು ತನ್ಕಲ್ನ ಚಾತುರ್ಪು ತೋಜಾರ ಅವಕಾಶ ಒಪ್ಪನು ಪಂಡ ಅವು ಬಲೆ ಚಾತುರ್ಪುಡು ಮಾತ್ರ ಇಂಚಿತ್ತಿನ ಲೇಸನ್ ಅಟೆಂಡ್ ಮಾಡ್ತೀನಿ ನಮ್ಮ ಟಿವಿಗೆ ಮಲ್ಲ ಸೊಲ್ಮೇನು ಸಂದಾಯ್ತು ಮತ್ತೊಂದಿಲ್ಲ ಸೊಲ್ಮೆಲು ಬಂದಲೆ ನನ್ನ ಪಂಥದಂಚಿ ಪೋಂದುಲ್ಲ ನಿಕಲ ಮಾತೆರ್ನ ಆಶೀರ್ವಾದ ಅಭಿಮಾನ ಇಂಜನೆ ದುಂಬತ್ತೊಂದು ಪೋಡು ಬಂದು ಪನ್ನೊಂದು ನಿಕಲ ಮಾತೆರ್ನ ಪರವಾದ ವೇದಿಕೆ ಇಡುಪನ ಚಿತ್ತಿನ ಮಾತ ಬಿನ್ನೆರೆಗ್ಲ ಉಡಲಗಂತದ ಸೊಲ್ಮೆಲೇನು ಸಂದ ಒಂದಲ್ಲ ತುಳು ಅಮ್ಮಣ್ಣಡು ಉದಿತು ಪತ್ತಿನ ಚಿತ್ತಿನ ಜನಮಾನ್ಯನ ಉಡಲುಡುಪುನ ಚಿತ್ತಿನ ಒಂಜಾತು ಚಾತುರ್ಪುರನ ಪಿದೈ ಒಕ್ಕುದು ದೆಪ್ಪೊಡು ಅವಿನ ಲೋಕದ ಬೊಲ್ಪುಗು ಕನ್ನಡ ಪನ್ನ ಚಿತ್ತನ ದಿಟ್ಟಿಡು ಕರಿನ 17 ವರ್ಷದಿಂಚಿ ನಮ್ಮ ಟಿವಿ ಬೆತೆ ಬೆತೆ ಲೆಸಲೆ ನುಣ್ಣು ಮಲ್ತೊಂದು ಐಟು ಒಂಜಿ ಬಲೆ ಚಾತುರ್ಪು ತೋಜಾಲೆ ನರಮಾನ್ಯಾಗ 54 ನಮನದ ವಿದ್ಯೆಲುಂಡು ಬಂದು ತೆರಿದಿನ ಕುಲ್ಲ ಅನ್ಪೇರು ಪರಮಾತ್ಮೆ ಒರಿಯೆರಡು ಒಂಜೊಂಜಿ ನಮನದ ವಿದ್ಯೆಲೆಯನ್ನು ಕೊರ್ಪೇರು ಅಂಚಿತ್ತಿನ ಬೆತೆ ಬೇತೆ ವಿದ್ಯೆಲೆಯನ್ನು ಒಂಜೇ ವೇದಿಕೆಡು ಒಂಜೇ ಪೊರ್ತುಡು 20 ನಿಮಿಷದಾತು ಆ ಗಳಿಗೆಡು ಆ ಪೊರ್ತುಡು ತೊಜುಪವನಂಚಿತ್ತಿನ ಒಂಜಿ ಸವಾಲು ಬಲೆ ಚಾತುರ್ಪು ತೋಜಾಲೆ ಈ ಒಂಜಿ ಪಂಥಗು ನಮ್ಮ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರೇನ ಜನಪ್ರಿಯ ಶಾಸಕರಾದ ಬುಲೆವುಂದುಪುನ ಓಲು ಪೊಂಡಲ ಅಭಿವೃದ್ಧಿ ಪನ್ನಂಚಿತ್ತಿನ ಮೂಲ ಮಂತ್ರವನ್ನು ದಿಡ್ಡೊಂದು ಜನಕಲ ಉಡಲ್ಗೆಂದು ದಿನಂಚಿತ್ತಿನ ಸನ್ಮಾನ್ಯ ವೇದವ್ಯಾಸ್ ಕಾಮತ್ ಮಟುಗಲೇರು ವೇದವ್ಯಾಸ್ ಕಾಮತ್ತರೇ ನಿಕಲ ಮಾತೆರ ಪರವಾದ ಈ ವೇದಿಕೆಗೆ ಎದುಕೊಂಡೊಂದಿಲ್ಲ ಅದರೊಟ್ಟಿಗೂ ನಮ್ಮ ತುಳುವನಾಡದ ಪೆರ್ಮೆ ಕನ್ನಡ ಚಿತ್ರರಂಗದ ಅದ್ಭುತ ಸಾಧಕರು ಗುರುಕಿರಣಲ ವೇದಿಕೆ ಬರುವಂತ ಕೆರೊಂದಿಲ್ಲ ಗುರುವಣ್ಣೆ ಅವ್ರು ನಮ್ಮಾರೆ ಗುರುವಣ್ಣೆ ಇತ್ತೆ ನಮ್ಮ ಶಾಸಕರನ್ನು ಎದುಕೊಂಡು ಬಂದಕ್ಕೆ ಏನೊಂದು ಸರ್ತ್ಯಾರು ಓಟುಗೆ ಏನಾರೆ ಪೋನಾಗ ಯಾನ್ ಇಂಚ ಮಲ್ಪೆ ಪನ್ನಂಚಿತನ ಆಶ್ವಾಸನ ಕೋರಂತೇರು ಈ ಸರ್ತ್ಯದ ಓಟುಗೆ ಏನಾರೆ ಪೋನಾಗ ವರ್ಷ ಆನಂದೆ ಮಲ್ತು ತೋಜಾದೆ ಒಂದು ಅವೇನೇ ಮಾನದಂಡದ ಪೋಪೇರು ಪನ್ನಂಚಿತನ ವಿಶ್ವಾಸ ನಂಗೆ ದೇವಂಡ ಅದ್ಭುತವಾದ ಕೆಲಸ ಮಲ್ದಿನಂಚಿತನ ಒರಿ ಶಾಸಕರು ಒರಿ ಶಾಸಕ ಎಂಚಿನ ಮಲ್ಪೋಲಿ ಬಂದು ತೋಜಾದು ಕೊಡ್ತಿರುತ್ತೆ ಸನ್ಮಾನ್ಯ ವೇದವ್ಯಾಸ್ ಕಾಮತ್ತೇರು ಅರ್ನ ಭಿನ್ನಾದಿಗದ ನುಡಿಕೊರು ಬಂದು ಕೇಳೋದಲ್ಲ ಆತ್ಮೀಯ ಮಿತ್ರ ನೆಂಚಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ನ ನೇತೃತ್ವದ ನಡಪನಂಚಿನ ಕರಾವಳಿ ಕರ್ನಾಟಕದ ತುಳುನಾಡು ಕರ್ನಾಟಕದ ಭಾರಿ ಯಶಸ್ವಿಯಾನಂಚಿನ ಚಾನಲ್ ನಮ್ಮ ಟಿ ವಿ ಈ ನಮ್ಮ ಟಿ ವಿದ ಭಾರಿ ವಿಶೇಷವಾದಂಚಿನ ಕೊಡುಗೆ ಒಂದು ಮಾಧ್ಯಮದ ಅಕಲ್ನ ಟಿ ವಿ ಚಾನಲ್ ಮುಖಾಂತರ ಪ್ರಸಾರ ಹೊಂದುಂಡು. ಈ ಕಾರ್ಯಕ್ರಮಕ್ಕೆ ಎಂಕೊಂಜಿ ವಿಶೇಷವಾದ ಆಮಂತ್ರಣ ಕೊಡ್ದು ಈ ಕಾರ್ಯಕ್ರಮ ಭಾಗವಹಿಸೊಂದಿಲ್ಲ ಎಂಗೆ ಮಸ್ತ್ ಖುಷಿಯ ಒಂದುಂಡು. ಮಸ್ತ್ ಪ್ರತಿಭೆಗಳಿಗೆ ಅವಕಾಶ ಮಲ್ತು ಕೊರ್ಪನಂಚಿನ ಈ ಒಂಜಿ ಭವ್ಯ ವೇದಿಕೆ ನಮ್ಮ ಟಿ ವಿದ ಮುಖಾಂತರ ಭಾರಿ ಮಲ್ಲ ಒಂಜಿ ಕರಾವಳಿ ಭಾಗ ಕೊಡುಗೆ ಬರೊಂದುಂಡು. ಈ ಒಂಜಿ ಕಾರ್ಯಕ್ರಮ ಯಶಸ್ಸ ಒಂದುಂಡು. ಐಟ್ಲ ಬಾರಿ ಮಲ್ಲ ಖುಷಿ ಎಂಜಿನ ಬಂಡ ಕರ್ನಾಟಕದ ಪ್ರಸಿದ್ಧ ಮ್ಯೂಸಿಕ್ ಡೈರೆಕ್ಟರ್ ತುಳುನಾಡ್ದನೇ ಒಂಜಿ ನಮ್ಮನೇ ವ್ಯಕ್ತಿ ಗುರುಕಿರೇಂದ್ರ ಆರ್ ಸರ್ಲ ಈ ಒಂಜಿ ವೇದಿಕೆ ಒಟ್ಟಿಗೆ ಗುಲ್ಲೇರು ಬಂಡ ಇಂಕ್ ಬಾರಿ ಮಸ್ತ್ ಖುಷಿಲ ಬಕ್ಕ ಆರ್ ನಮ್ಮ ತುಳುನಾಡದ ಒಂಜಿ ವಿಶೇಷವಾದಂಚಿನ ಪ್ರತಿಭೆ ಇಡೀ ರಾಜ್ಯಡ್ ಇಡೀ ದೇಶಡ್ ತುಳುನಾಡಿಗೆ ಕುಡ್ಲಗ್ ಬಾರಿ ಒಂಜಿ ಮಲ್ಲ ರೀತಿಯ ಕೀರ್ತಿ ಕಂತು ಕೊಡ್ತೀನಂಚಿನ ವ್ಯಕ್ತಿ ಅಂಚೆ ಆರ್ಲ ಈ ಸಂದರ್ಭ ಉಪ್ಪುನಂಚಿನ ಸಂದರ್ಭ ಈ ಒಂಜಿ ವಿಶೇಷವಾದಂಚಿನ ಕಾರ್ಯಕ್ರಮ ಬಲೆ ಚಾತುರ್ಪು ತೋಜಾಲೆ ಪನ್ಪುನಂಚಿನ ವಿಶೇಷವಾದಂಚಿನ ಆ ಕಾರ್ಯಕ್ರಮ ಭಾರಿ ಯಶಸ್ಸು ನಡತೊಂದುಂಡು. ಮಸ್ತ್ ಪ್ರತಿಭೆಲ್ನ ಅಕಲ್ನ
ಭಾರಿ ಒಂಜಿ ಅವಕಾಶ ಈ ವೇದಿಕೆದ ಮುಖಾಂತರ ತೊಜಿಪಾದು ಕೊಡ್ದು ಐತ ಅಕ್ಲೆಗ್ ವಿಶೇಷವೇನಂಚಿನ ಬಹುಮಾನಪ್ಪು ಇಜಂಡ ಅಕ್ಲೆಗ್ ಬೆತೆ ಬೆತೆ ಅಕ್ಲೆಗ್ ನನಾತ ವೇದಿಕೆ ತಿಕ್ಕುನ ಮುಂಚಿನ ಅವಕಾಶ ಈ ಒಂಜಿ ವೇದಿಕೆದ ಮುಖಾಂತರ ಒಂದುಂಡು ಐಕ್ ಪ್ರಥಮ ಸೂತ ಬಹುಮಾನ 2 ಲಕ್ಷ ರೂಪಾಯಿ ಕೊರೊಂದುಳ್ಳರಿಗೆ ಅಂಚಾದವನ್ ಕೇನ್ನಗನೆ ನಮಕ್ಲ ಒಂಜಿ ಅವಕಾಶ ತಿಕ್ಕಂಡ ಎಡ್ಡೆ ಅಂದ ಪನ್ಪುನಂಚಿನ ಭಾವನೆ ತೋಜುಂಡು ಅಂಚಾದ ನಿಜಕ್ಕೆ ಇಂಚಿನ ಒಂಜಿ ಚಾನಲ್ದ ಮುಖಾಂತರ ಈ ರೀತಿಯ ಕೊಡುಗೆ ಮಸ್ತ್ ಯುವಕರಿಗೆ ಯುವತಿಯರಿಗೆ ಒಂಜಿ ಪ್ರೇರಣೆ ಆಪುಂಡು ಐತ ಮುಖಾಂತರ ಅಕಲ್ನ ಜೀವನದ ಅಕಲಿಗೆ ಬೆತೆ ಬೇತೆ ರೀತಿಯ ಟ್ಯಾಲೆಂಟ್ದ ಮುಖಾಂತರ ರಾಜ್ಯಡ್ ಈ ದೇಶಡ್ ಬೆತೆ ಬೇತೆ ಕಡೆಟ್ ಫಿಲ್ಮ್ ಇಂಡಸ್ಟ್ರಿ ಬೆತೆ ಬೇತೆ ವ್ಯವಸ್ಥೆಡ್ ಅಕಲಿಗೆ ಅವಕಾಶ ತಿಕ್ಕುನಂಚಿನ ಒಂಜಿ ಕಾರ್ಯ ಆಪುಂಡು ಅಂಚಾದ ನಿಜಕ್ಕೆ ಈ ಒಂಜಿ ನಮ್ಮ ಟಿವಿದ ಶಿವಶರಣ ಶೆಟ್ಟರ್ನ ನೇತೃತ್ವ ನಡಪಣಂಚಿನ ವಿಶೇಷವೈನಂಚಿನ ಕಾರ್ಯ ಅಕಲ್ನ ಇಡೀ ತಂಡ ನಮ್ಮ ಆತ್ಮೀಯ ಮಿತ್ರ ನವೀನೇರು ಅವತ್ತಂದೆ ಉಪ್ಪುನಂಚಿನ ಇಡೀ ಬಂಧು ಬಳಗ ಎನ್ನ ನಾಗೇಂದ್ರ ಶೆಣೆಯೊಪ್ಪು ಅಕಲ ತಂಡದಕ್ಕಲ್ನ ವಿಶೇಷವೈನಂಚಿನ ಕೊಡುಗೆ ಸಹಕಾರದ ನಿಮಿತ್ತ ಈ ಕಾರ್ಯಕ್ರಮ ಯಶಸ್ಸಾತಂಡು ನನ್ನ ದುಂಬುಗಳ ಯಶಸ್ಸಾವಡು ಪೂರ್ಣ ರೀತಿಯ ಸಹಕಾರ ಕುಡ್ಲದ ಈ ತುಳುನಾಡದ ಬಂಧುಳ್ಳ ತಿಕ್ಕಡು ಅಂದ ಪನ್ಪುನಂಚಿನ ವಿಶೇಷವೈನ ಹಾರೈಕೆಯನ್ನು ಮಲ್ತೊಂದು ಈ ಸಂದರ್ಭಡು ಪಚ್ಚುಪುನಂಚಿನ ಗೌರವಾನ್ವಿತ ಗುರುಕಿರಣಗಳ ಅವೇ ರೀತಿಯ ಕೆ ಪೇಜಾವರ್ಲ ಉಪಸ್ಥಿತಿಯಲ್ಲಿ ಅರೆಗಳ ಏನು ಹೃತ್ಪೂರ್ವಕವಾದ ವಂದನೆ ಮಲ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಏನು ಎಡ್ಡಾವಡ ಶುಭಾಶಯನ್ನು ಕೊರೊಂದುಲ್ಲ. ಹಾಯ್ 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 ತುಳುನಾಡದ ಎನ್ನ ಮೋಕ್ಯದ ಬಂಧುಲೆಗ್ ತರತಗ್ಗಾದ ನಮಸ್ಕಾರ ಮಲ್ತೊಂದುಲ್ಲೆ. ಸಾರಿ ಇನ್ನಿತ ದಿನ ಎನ್ನ ವಾಯ್ಸ್ ತೊಟ್ಟುಗು ಬೇರೆ ಮಲ್ತೊಲ್ಲೆ. ಓಕೆ ಆ್ಯಂಡ್ ಏರಪ್ಪ ಈ ಪೊಣ್ಣು ಬತ್ತದ ಪಾತಿರೊಂದುಂಡು ಒಲ ತುಯಿಲಕ್ಕ ಒಂದುಂಡು ಅಂಚದಲ್ಲಿ ಇನ್ನೊಂದುಂಡೆ. ಎಸ್ ಅಪ್ಪಣ್ಣ ಎಂಕು ಖುಷಿ ದಾಯ ಪಂಡ ಏನ ನಿಕುಲು ಮದತ್ ಚರಿಂದ ಆಯ್ತು ಅರ್ಥ ತುಳುನಾಡದ ಪ್ರತಿಭೆಲೇನು ಕೈದೆಡ್ತದ ಆಶೀರ್ವಾದ ಮಲ್ತದ ಬುಲೆಪ ಅವನ ಕಲಾಭಿಮಾನಿಲು ಏನಾನು ಮದತ್ ಚರು ಪಂಡದು ಭಾರಿ ಖುಷಿ ಉಂಡು. ಸೊ ನಿಖಲ್ನ ಮೋಕಿದ ಸುವರ್ಣ ಶೆಟ್ಟಿ ಖುಷಿ ಇಟ್ಟು ಬೊಕ್ಕೊಂಜಿ ಸರ್ತಿ ನಿಕ್ಲಿಗೆ ತರತಗ್ಗಾದ ನಮಸ್ಕಾರ ಮಲ್ತೊಂದುಲ್ಲ. ಇನ್ನಿತ ದಿನ ಎಂಕ್ ಭಾರಿ ಖುಷಿ ಅವನುಂಡು ದಾಯಿಗೆ ಬಂಡ ಯಾವ್ ಆಫ್ಟರ್ ಲಾಂಗ್ ಟೈಮ್ ಕೂಡ ನಮ್ಮ ಟಿವಿದ ವೇದಿಕೆಡು ಬತ್ತದು ಅವಳ ಮೈಕ್ ಬತ್ತುಂತದೆ. ಸೊ ಮಲ್ಲ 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 ರೀತಿಯ ಖುಷಿ ಅವನುಂಡು ಎಂಕ್ ದಾಯಿಗೆ ಬಂಡ ಫಸ್ಟ್ ಟೈಮ್ ಯಾನು ಕ್ಯಾಮರಾ ಫೇಸ್ ಮಲ್ತದೇ ನಮ್ಮ ಟಿವಿದ ವೇದಿಕೆಡು. ಸೊ ಈ ವೇದಿಕೆಡೆ ಗುರ್ತು ಮಲ್ತದೆಯೇ ನಾನು ಬೊಕ್ಕ ಯಾನ್ ದಾದ ಸೀರಿಯಲ್ ಡಾವಡ್ ಸಿನಿಮಾ ಡಾವಡ್ ನಟನೆ ಮಲ್ತುಪ್ಪೆ ಅವು ಈತ ಡಬ್ಬಿಂಗ್ ಮಲ್ತೊಂದುಪ್ಪೆ ವಾಟ್ ಎವರ್ ಇಟ್ ಈಸ್ ದಟ್ ಈಸ್ ಆಲ್ ಬಿಕಾಸ್ ನಮ್ಮ ಟಿವಿದ ವೇದಿಕೆ. ಸೊ ಫಸ್ಟ್ ಆಫ್ ಆಲ್ ಯಾನು ನಮ್ಮ ಟಿವಿಗೊಂಜಿ ತರತಗ್ಗಾದ ಥ್ಯಾಂಕ್ಸ್ ಪನೊಂದುಲ್ಲೆ. ಎಂಕೆನ್ನುಂಡು ಈ ಬಲೆ ಪನ್ಪುನಂಚಿತ್ನ ಶಬ್ದಗೂ ದಾದನ ಒಂಜಿ ಮ್ಯಾಜಿಕ್ ಪವರ್ ಉಂಡುಂದೆನ್ನುಡು ಐಟ್ ಒಂಜಿ ಪಾಸಿಟಿವ್ ವೈಬ್ ಉಪ್ಪು ಪಂಡದು ಎನ್ನ ಅನಿಸಿಕೆ. ದಾಯಕ್ ಪಂಡ ನಮ್ಮ ಟಿವಿಡು ಬತ್ತಿನಂಚಿತ್ತಿನ ಬಲೆ ತೆಲಿಪಾಲೆ ಬಲೆ ಬುಲಿಪಾಲೆ ಈ ಪ್ರೋಗ್ರಾಮ್ನು ಮಾತಿರ್ಲ ಒಂಜಿ ಖುಷಿ ಇಟ್ಟು ಇತ್ತೆಲ್ಲ ಆತೆ ಆಯ್ನಂಚಿತ್ತಿನ ಎಪಿಸೋಡನ್ನು ರೀ ಮಲ್ತದು ಕೂಡ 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 ಯೂಟ್ಯೂಬ್ಡು ತೂವೊಂದು ಮಸ್ತ್ ಜನ ಸಪೋರ್ಟ್ ಮಲ್ದರು ಒಂಜಿ ಸೂಪರ್ ಡೂಪರ್ ಹಿಟ್ ಆತನಂಚಿತ್ತಿನ ಈ ಪ್ರೋಗ್ರಾಮ್ಲು. ಸೊ ಅವೇ ಪುದರ್ ಬಲೆ ಪನ್ಪುನ ಶಬ್ದೊಡ್ದೆ ಇತ್ತೆ ಹೊಸ ಒಂಜಿ ಪ್ರೋಗ್ರಾಮ್ ಬರೋನುಂಡು ಬಲೆ ಚಾತುರ್ಪು ತೋಜಾಲೆ ಬೊಕ್ಕೊಂಜಿದಾದ ಗೊತ್ತೇ ಇತ್ತೆ ಯೂಟ್ಯೂಬ್ಡು ವ್ಲಾಗರ್ಸ್ ಮತ್ತು ಒಳ್ಳೆರು ಬಲೆ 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 ಬನ್ನೊಂದು. ಸೊ ಅಕುಲ ಫೇಮಸ್ ಆತರ ಅಂತೆ ಅತ್ತೆ. ಓಕೆ ಜೋಕ್ಸ್ ಅಪಾರ್ಟ್. ಓಕೆ ಈತು ಮಲ್ಲ ವೇದಿಕೆ ಈತು ಮಾತ ಅರೇಂಜ್ಮೆಂಟ್ಸ್ ಲೈಟ್ಸ್ ಮಲ್ಲ ಮಲ್ಲ ಟ್ಯಾಲೆಂಟ್ಸುಲು ಈ ವೇದಿಕೆಗೆ ಬತ್ತು ಪರ್ಫಾರ್ಮ್ ಮಲ್ತೊಂದುಲ್ಲ. ಸೊ ಈ ಮಾಮಲ್ಲ ವೇದಿಕೆಡು ಯಾನು ಒರ್ತಿ ಆ್ಯಂಕರಿಂಗ್ ಮಲ್ತನೆ ಎಂಚೊಪ್ಪು ಕೊಂಚೂರು ಓಕೆ ನಾನು ಒಂಚೂರು ದಲ ಉಪ್ಪಡಿಂದು ಎನ್ನ ಆಸೆ. ಸೊ ಇನ್ನಿತ್ತ ದಿನಟ್ಟು ಎನ್ನೊಟ್ಟುಗು ಎನ್ನ ಒಂಜಿ ಗುರು ಸಮಾನ ಆಯ್ನಾರು ಎನ್ನೊಟ್ಟುಗು ಉಳ್ಳೇರು. ಸೊ ಏರಿಂದು ಪನ್ಪೆ ಐಡು ತುಂಬಾರನ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಯಾನ್ ದಾಯಿ ಗುರು ಒಂದು ಪಂಡೆ ಪಂಡ ಒವೇ ಒಂಜಿ ಪ್ರೋಗ್ರಾಮ್ಗೂ ಪೋಂಡ ಯಾನು ಒಂಜಿ ಪರ್ಸ್ನಲ್ ಯಾನು ಕಾಲ್ ಮಲ್ತದೆ ಇಂಚ ಪ್ರೋಗ್ರಾಮ್ ಉಂಡು ದಾದ ಪಂಡು ಕೊರ್ಲೆ ಮಂಡ ಐಕ್ ಬೋಡಿತ್ತು ನಂಚಿತ್ತ ಇನ್ಫಾರ್ಮೇಷನ್ ಕೊಡ್ದು ಗೈಡ್ ಮಲ್ತದೆ ಸಪೋರ್ಟ್ ಮಲ್ದಿನಾರು ಒಂಜಿ ರೀತಿಯ ಎಂಕ್ ದಾದ ಬಣ್ಣ ತುಳು ಭಾಷೆಡು ಒಂಜಿ ಡಿಕ್ಷನರಿ ತಿಲಕ ಅಂಚ ಆಯ್ ಬೊಕ್ಕ ಒವೇ ಮಲ್ಲ ಮಲ್ಲ ವೇದಿಕೆಲೆಡು ತೂದುಪ್ಪರು ತುಳು ಪ್ರೋಗ್ರಾಮ್ ಇತ್ತಂಡ ಐಟ್ ಆರೇ ನಿರೂಪಣೆ ಮಲ್ತೊಂದುಪ್ಪೇರು. ಸೊ ಆರು ತುಳು ಭಾಷೆದ ಒಂಜಿ ವಿಚಾರಡು ಆಯ್ತ ಬಗ್ಗೆ ತುಳು ಭಾಷೆನು ಬುಲೆಪಾವನ ವಿಚಾರವಾದ ಮಸ್ತ್ ಪ್ರೋಗ್ರಾಮ್ಲೇನು ಕೊರೊಂದು ಒಂಜಿ ಐಕೋಸ್ಕರ ಬೆನೊಂದು ಉಪ್ಪುನಾರು. ಸೊ ಆರು ಬೇತೆ ಏರ್ಲ ಆತು ಎನ್ನ ಆತ್ಮೀಯರು ಅಂಚನೆ ನಿಖಲ್ನ ಮೋಕೆದ ನವೀನ್ ಶೆಟ್ಟಿ ಸರ್ ಇನ್ನು ಎನ್ನೊಟ್ಟುಗು
ಆರ್ಲ ಹೋಸ್ಟ್ ಮಲ್ತೊಂದುಲ್ಲೇರು. ಓಕೆ ಸರ್ ಇರೇ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ಸ್ ಪಂಡ್ರೆ ಇಷ್ಟಪಡಪೆ ಪಂಡ ಮಸ್ತ್ ಅವಕಾಶ ಕೊಡ್ದು ಸಪೋರ್ಟ್ ಮಲ್ತದ್ದು ಬೊಲೆಪದ ನಂಚಿನ ಪ್ರತಿಭೆ ಯಾನು ಸೊ ಫಾರ್ ದಟ್ ಥ್ಯಾಂಕ್ ಯು ಸೋ ಮಚ್. ತುಳು ಅಪ್ಪೆ ತುಳು ಕಲಾಭಿಮಾನಿ ಆಯ್ತು ಇರ್ಲ ಎಸ್ ಆಫ್ ಕೋರ್ಸ್ ತುಳು ಅಪ್ಪೆಲ್ಲ ಅಂಚನೆ ಬಟ್ ಏನು ಫಸ್ಟ್ ಆಫ್ ಆಲ್ ನರ್ವಸ್ ಆತು ಈರ್ನೊಟ್ಟುಗುಂತದ್ದು ಪಾತೆರ್ನು ಪಂಡ ದಯಪಂಡ ತುಳು ಪಾತೆರೆಡ್ ಆರ್ನ ಭಾಷೆ ಆರೊಂಜಿ ಕನ್ನಡ ಪಂಡ್ ಬರ್ತೆ ಮಾತಿನ ಮಲ್ಲ ಸೊ ಆರ್ನೊಟ್ಟುಗು ಉಂತದ್ದು ಪಾತೆರ್ನು ಪಂಡನೆ ಆ್ಯಸ್ ಎನ್ ಆ್ಯಂಕರ್ I feel for me it is highly impossible. ಆರ್ನೆದುರಿಗೆ ಪಾತೆರ್ನು ಬಟ್ ವಾಟ್ ಎವರ್ ಐ ಆಮ್ ಸೋ ಹ್ಯಾಪಿ ಆರ್ನೊಟ್ಟು ಕುಂತೊಂದು ಪಾತೆರ್ ನಂಚಿನ ಅವಕಾಶ ಇಟ್ ಇಸ್ ಲೈಕ್ ಅ ಡ್ರೀಮ್ ಕಮ್ ಟ್ರೂ ಫಾರ್ ಮೀ ಸೊ ಐ ಆಮ್ ಸೋ ಥ್ಯಾಂಕ್ಫುಲ್ ಟು ಯು ಆ್ಯಂಡ್ ಐ ಆಮ್ ಸೋ ಹ್ಯಾಪಿ ಫಾರ್ ದಟ್ ಐ ಫೀಲ್ ರಿಯಲಿ ಪ್ರೌಡ್. ಮತ್ತು ವಿಷಯ ಬರ್ಪಡೊಂದಾಂಡ ಪದ್ರಾಡು ಪಂಪಿನ ಶಬ್ದ ಗೊಂಜಿ ವಿಶೇಷವಾಗಿ ನಾವು ಮಾನಾದಿಕೊಂಡು ಈ ಜಗತ್ತಿಗೆ ಬೊಲ್ಪು ಕರ್ಪಿನ ಚಿತ್ತಿನ ಸೂರ್ಯನಕುಲ್ಲ ನಮೈಂದಿನ ಒಂಜೆ ಅಂದು ನಿಜವಾದ ಪದ್ರಾಡು ಸೂರ್ಯನಕುಲ್ಲ ದ್ವಾದಶ ಆದಿತ್ಯರು ಒಂದು ಬನ್ಪ ನನ್ನ ಬದುಕಡು ಸಾರ್ಥಕತೆದ ಬೊಲ್ಪು ತೋಡೊಂದಾಂಡ ಬದುಕು ಜನ್ಮ ಸಾರ್ಥಕ ಓಡೊಂದಾಂಡ ಐಕ್ ಪದ್ರಾಡು ಜ್ಯೋತಿರ್ಲಿಂಗದ ದರ್ಶನ ಮಲ್ಪೊಡು ಬಂದು ತೆರಿತಿನೊಕುಲ್ ಪನ್ಪೆರು ದ್ವಾದಶ ಜ್ಯೋತಿರ್ಲಿಂಗ ಅಂದು ನಮ್ಮ ಪನ್ಪ ನನ್ನ ಕುಡಂಜಿ ಬೊಲ್ಪು ಅವು ಜ್ಯೋತಿಷ್ಯದ ಬೊಲ್ಪು ಜ್ಯೋತಿಷ್ಯ ಬಂಡನೆ ಬೊಲ್ಪು ನಮ್ಮ ಭವಿಷ್ಯ ಎಂಚಂಡು ಕೋಡೆ ಎಂಚತ್ತು ನಿನಿ ಎಂಚಂಡು ಎಲ್ಲ ಎಂಚಾವುಡ್ ಪನ್ಪಿನ ತೆರಿಪವನಂಚಿತ್ತಿನ ಜ್ಯೋತಿಷ್ಯ ಶಾಸ್ತ್ರ ಇಡ್ಲ ಪದ್ರಾಡು ರಾಶಿದ ಆಧಾರಡೆ ಆ ಜ್ಯೋತಿಷ್ಯದ ಬೊಲ್ಪು ಬರ್ಪಿನಿ ಪದ್ರಾಡಿತ ಬಗೆಟ್ಟಿಯನು ಈತ ಪುರ ಪಂಡ ದಾಯಂದು ಪಂಡ ಈರ ಕಡ್ಪಂಡರು ಬಲೆ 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 ಪೂರ ಬರೋಂದಿತ್ತ ಬಲೆ ತುಳುಟೆ ಪಾತೆರೆಗ ಬನ್ನೊ ಚಿತ್ರಂಜಿ ಲೇಸನ್ ಸುರುಮಲ್ತ ನಮ್ಮ ಪದ್ರಾಡು ವರ್ಷದ್ದು ದುಂಬು ವಾವ್ ಈ ದೇವಸ್ಥಾನೋಡು ಪದ್ರಾಡು ವರ್ಷೋಕರ ಬ್ರಹ್ಮಕಲಶ ಮಲ್ಪೊಡಿಗೆ ದೈವಸ್ಥಾನೋಡು ಪದ್ರಾಡು ವರ್ಷೋಕರ ಧರ್ಮ ನೇಮ ಕೊರಳು ಬನ್ನೊ ಚಿತ್ರಂಜಿ ಪಾತೆರೆಲ್ಲ ಉಂಡು ಪದ್ರಾಡು ಪನ್ಪಿನವು ಪೊಸತ್ತೊಂಜಿ ಮರ್ಗಿಲಿಗೆ ಪೊರೆಲು ನೊಂಚಿತ್ತಿನ ಒಂಜಿ ಪೊರ್ತು ಪಂಡಲ ತಪ್ಪ ಒಂದು ಇನಿ ನಮ್ಮ ಟಿವಿದ ಬಲೆ ಪಣ್ಣೊಂಚಿತ್ತಿನ ಕಾರ್ಯಕ್ರಮದ ಆ ಎಗ್ಗೆಲೆಗೆ ಪೊಸತ್ತೊಂಜಿ ದೇಕಿ ಕೊರ್ಪಿನ ಪ್ರಯತ್ನ ಬಲೆ ಚಾತುರ್ಪು ತೋಜಾಲೆ ಎಕಡೆ ಬಲ್ಲೆಕನೆ ಒರಿಯೆರಡು ಒಂಜೊಂಜಿ ನಮ್ಮದ ಪ್ರತಿಭೆಲುಂಡ ಆ ಮಹತ ಪ್ರತಿಭೆಲೆನು ಒಂಜೇ ಅಂಗನುಡು ಒಂಜೇ ವೇದಿಕೆಡು ಒಂಜೇ ಪೊರ್ತುಡು ತಿರುಪವನೊಂಚಿತ್ತಿನ ಮಾಮಲ್ಲ ಸವಾಲನ್ನು ನಮ್ಮ ಕಲಾವಿದರೇ ಕೊಡ್ತಾ ಅಂಚಂದ ಖಾಲಿ ತುಳುವೆರೆಗೆ ಮಾತ್ರ ಅವಕಾಶ ಅಂದತ್ತು ಉವೆ ಭಾಷೆದ ಪ್ರದರ್ಶನ ಕೊರೆ ಅವಕಾಶ ಮಲ್ತು ಕೊರೊಂದಿಲ್ಲ ಈ ಒಂಜಿ ಬಲೆ ಚಾತುರ್ಪು ತೋಜಾಲೆ ಪನ್ನುಂಚಿತ್ತಿನ ಪಂತುಗು ಮಾಮಲ್ಲ ಸಾಕಾರ ಕೊಡ್ತೀನಿ ಏರ್ಪಂಡ ಪುರುಷೋತ್ತಮ ಶಿರ್ನ ಯಮುನಾ ಆಶಾ ಸಿಟಿ ಅಂಚತ್ರ ನೆತ್ತ ತರೆ ಬರವೆ ಯಮುನಾ ಆಶಾ ಸಿಟಿ ಬಲೆ ಚಾತುರ್ಪು ತೋಜಾಲೆ ಈ ಒಂಜಿ ಲೇಸಿಗೆ ತೆರಣ ದಿಂಜಾದೇರು ನಿಪಾನ್ ಪೇಂಟ್ಸ್ ಅಂಚನೆ ಸದ್ಗುರು ಸೋಪ್ ಪಂಡ ವಿಶೇಷವಾದ ಕಡ್ಲೆ ಇಟ್ಟದ ಸೋಪಕುಲ್ ಕೊರೊಂದುಲ್ಲೇರು ಆಯ್ತಾ ಒಟ್ಟುಗು ನಿಪಾನ್ ಪೇಂಟ್ ಮಕ್ಕಳ ಮಾತಾ ಸಾಕಾರ ಉಂಡು ಮರ್ಗಿಲ್ಡ್ ಸಾಕಾರ ಕೊಡಲಾತು ಜನತ ಉಂಡು ಅಮೃತ ನೋನಿ ಪರ್ಯಾವು ಟೆಕ್ನಿಕೋ ಪರ್ಯಾವು ಅಂಚನೆ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಪರೆ ಮಕ್ಕಳ ಮಾತ ಸಾಕಾರ ನೆನಬರಿಕೆ ಮಲ್ತಂದು ಅಕಲೆಗ್ಲ ಸೊಲ್ಮೆನ್ ಪನೊಂದು ಇತ್ತೆ ಪಂತನು ಸುಲ್ಮಲ್ ಚಿತ್ತಿನ ಪೊರ್ತು ಪಂತೊಗು ಆ ಕಲಾವಿದರನ್ನು ಅತ್ತ ನನ್ನ ಕೂಟದ ಕಲೆ ಲೆಪ್ಪೊಡುಂದಾಂಡ ಮುಲ್ಪ ಬತ್ತದ ಅಕುಲು ಮಲ್ಪನ ಚಿತ್ತಿನ ಪ್ರತಿಭೆ ಎಂಚಂಡು ಪನ್ಪಿನೇನು ವೈಟ್ಟೆಲ ತತ್ತು ಬೋರಂದಿಲಕ ತೂಂಕುದು ಜತ್ತದು ಅಜತ್ತದು ಪೆಜ್ಜಿದು ನಾಡು ಪತ್ತದು ತೀರ್ಪು ಕೊರ್ಪಿನ ಚಿತ್ತಿನ ಮಾಮಲ್ಲ ಒಂಜಿ ಕೆಲಸ ಆವರಂಡು ಈ ಒಂಜಿ ಲೇಸಿಗೆ ಮೂಜಿ ಜನ ತೀರ್ಪುಗಾರರಲ್ಲಿ ವಿಶೇಷವಾದ ನಮ್ಮ ಸಂಗೀತ ನಿರ್ದೇಶಕರು ಕನ್ನಡ ಸಿನಿಮಾಡು ಏ ಪನ್ನೊಂಚಿತ್ತಿನ ಸಿನಿಮಾಗೂ ಸುರುಕು ಸಂಗೀತ ನಿರ್ದೇಶನ ಮಲ್ತದ್ದು ಕರೀನ 30 ವರ್ಷದಿಂಚಿ ಅವೇತೋ ಅದ್ಭುತವಾದ ಸಂಗೀತ ನಿರ್ದೇಶನ ಮಲ್ತದ್ದು ಕನ್ನಡ ಚಿತ್ರರಂಗದ ಸಂಗೀತ ಕ್ಷೇತ್ರವನ್ನು ಮೆಂಚಾದಿನಾರು ಅರ್ಲಾದಿನಾರು ನಮ್ಮ ಆರ್ಯನ ಚಿತ್ರನ ಗುರುಕಿರಣ್ರು ಅಂಚನೆ ಕುಡರಡ್ಡು ಮಮಲ್ಲ ಸಾಧಕಿರ್ನಕುಲು ಈ ಒಂಜಿ ಪಂಥದ ತೀರ್ಪುಗಾರರದಲ್ಲಿ ಒಂಜಿ ಜಗನ್ ಪವಾರ್ ಅಂಚನೆ ಕುಡಂಜಿ ಚಲನಚಿತ್ರ ನಟೆಲ ಅಂದು ಎಡ್ಡೆ ಡ್ಯಾನ್ಸ್ ಕೊರಿಯೋಗ್ರಾಫರ್ಲ ಅಂದು ಸೂರಜ್ ಸುನೀಲ್ ರಡ್ಡು ಜನಲ್ಲ ನಿಕಲ್ಲ ಮಾತೆರ ಪರೋದು ಈ ವೇದಿಕೆಗೆ ಎದುಕೊಂಡೊಂದಿಲ್ಲ ರಡ್ಡು ಜನವರ ಬರೋಡು ಮಲ್ಲ ಒಂಜಿ ತಾಟಿ ಬರಡೆ ಈ ಪಂತ ಸುರು ಮಲ್ಪ ನೆರೆದು ದುಂಬು ತೀರ್ಪು ವಾ ಲೆಕ್ಕೊಡು ಪೋಪುಂಡು ಎಂಚಿನೆಕ್ ಪುರ ಎತ್ತೆತ್ತು ಅಂಕುಲ್ ತಿಕ್ಕೊಂಡು ಬಂದ್ಬಿದ್ದಕ್ಕೆ ಒಂದು ರಡ್ಡು ಪಾತ್ರ ನಿಕ್ಲಾಡ್ದೆ ಅನ್ಕೊಂಡು ಬಲೆ ಚಾತುರ್ಪು ತೋಜಾಲೆ ಈ ಒಂಜಿ ಪಂತೊಗು ಒಂಜಿ ಕ್ರೈಟೀರಿಯಸ್ ಒಟ್ಟು ಅಭಿನಯದ ಮಿತ್ ಬೊಕ್ಕ ಕ್ರಿಯೇಟಿವಿಟಿ ಸೃಜನಶೀಲತೆ ಐತೊಟ್ಟಿಗೆ ಅಭಿನಯ ಪರ್ಫಾರ್ಮೆನ್ಸ್ ಅಂಚನೆ ಹ್ಯಾಂಡ್ ಪ್ರಾಪ್ಸ್ ಸ್ಟೇಜ್ ಪ್ರಾಪ್ಸ್ ಕಾಸ್ಟ್ಯೂಮ್ಸ್ ಮೇಕಪ್ ವೆರೈಟೀಸ್ ಆಫ್ ಬೇತೆ ಫಾರ್ಮ್ಸ್ ಈ ಮಾತೇನು ಒಟ್ಟಿಗೆ ದಿದ್ದು ಅವೇನು ಮಲ್ತೊಂದಿಲ್ಲ ಈತ್ ಕ್ರೈಟೀರಿಯದ ಮಿತ್ ಪಂಡ ಒಂಜಿ ಥೀಮ್ ಬೇಸ್ಡ್ ಒಟ್ಟು ಥೀಮ್ ಬೇಸ್ಡ್ ಓವರಾಲ್ ಅವು ಹೆಚ್ಚ ಇಂಪ್ಯಾಕ್ಟ್ ಆಪುಂಡು ಎಂಚ ನಿಕುಲು ಪರ್ಫಾರ್ಮ್ ಮಲ್ಪರ್ ಪನ್ಪನಿತ ಮಿತ್ತುಂಡು ಅಂಚ ಸದ್ಯೋಗು ಮೂಜಿ ಜನ ಇಂಕುಲು ಗುರುಕಿರಣ್ ಸರ್ ಯಾನು ಜಗನ್ ಪವಾರ್
ಬೊಕ್ಕ ಸೂರಜ್ ಶೆಟ್ಟಿ ನಿಖಿಲ ಸೂರಜ್ ಸನಿಲ್ ಎಂಕುಲು ನಿಖಿಲ ದುಂಬಗ್ ನಿಖಿಲ್ ಮಲ್ಪುನಂಚಿನ ಚಾತುರ್ಪುದ ಬಿತ್ತು ಎಂಕುಲು ನ್ಯಾಯವಾದ ಅವೇನು ನಿಖಿಲಿಗೆ ಎಡ್ಡೆ ತೀರ್ಪು ಕೊರ್ಪ ಪನ್ಪಿನ ಒಂಜಿ ಭರವಸೆನ ಕೊರೊಂದುಲ ಸೂರಜ್ರ ಇರ್ನೊಂಜಿ ಪಾತ್ರ ಐ ಥಿಂಕ್ ಬಲೆ ಚಾತುರ್ಪು ತೋಜಲೆ ಒಂಜಿ ವೆರೈಟಿ ಎಂಟರ್ಟೈನ್ಮೆಂಟ್ ಸೊ ಮುಲ್ಪ ಏತ್ ವೆರೈಟೀಸ್ ಆಫ್ ಟ್ಯಾಲೆಂಟ್ಸ್ ನಿಕುಲು ಕನಪರ ಒಂದು ಮಸ್ತ್ ಕೌಂಟ್ ಅಪ್ ಆ್ಯಂಡ್ ಒಂಜಿ ಥೀಮ್ದ ಬಗ್ಗೆ ನಿಕುಲು ವರ್ಕ್ ಮಂತಡ ಆ ಥೀಮ್ದ ಮುಖಾಂತರ ಬೇತೆ ಬೇತೆ ಟ್ಯಾಲೆಂಟ್ ಅವು ಸಿಂಗಿಂಗ್ ಆವಡು ಡಾನ್ಸಿಂಗ್ ಆವಡು ಮೋನೋ ಆ್ಯಕ್ಟ್ ಆವಡು ಅತ್ ಬೇತೆ ಬೇತೆ ಮೈಮ್ ಶೋ ಆವಡು ಇಂಚಿಂದ ರೀತಿಡ್ ಏತ್ ವೆರೈಟೀಸನ್ ಕಂತದು ಆ ಕಾನ್ಸೆಪ್ಟ್ ಎಂಕಲ್ ನಡೆ ಮುಟ್ಟವರು ಒಂದು ಮಸ್ತ್ ವ್ಯಾಲ್ಯೂ ಆಪನ್ ಸೊ ಒಂದೇನು ಎಂಕುಲು ಎದುರ್ತು ಒಂದು ಆ್ಯಸ್ ಎ ಜಡ್ಜಸ್ ಅದು ಆ್ಯಂಡ್ ಪ್ರತಿ ಟೀಮ್ದ ಎಫರ್ಟ್ ಅವು ಇಂಪಾರ್ಟೆಂಟ್ ಆ್ಯಂಡ್ ಪ್ರತಿ ಟೀಮ್ಗೆ ಒಂಜಿ 20 ನಿಮಿಷ ಅಂದ ಅಲಾಟ್ಮೆಂಟ್ ಐದು ಜಾಸ್ತಿ ಒಂಜಿ 30 ಸೆಕೆಂಡ್ಸ್ ಎಂಕಲ್ ಒಂಜಿ ಎಕ್ಸ್ಕ್ಯೂಸಸ್ ಕೊರಲೆ ಐದು ಜಾಸ್ತಿ ಇತ್ತಂಡ ದೇ ವಿಲ್ ಬಿ ನೆಗೆಟಿವ್ ಪಾಯಿಂಟ್ಸ್ ಸೊ ಒಂದೊಂಜಿ ಸೂಚನೆ ಮಾತ ತಂಡಲು ದೊತ್ತ ನೋಡು ಸೊ ಆಲ್ ದ ಬೆಸ್ಟ್ ಟು ಎವ್ರಿ ಒನ್ ಥ್ಯಾಂಕ್ ಯು ಸೋ ಮಚ್. ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಯಮುನಾ ಆಶಾ ಸಿಟಿ ಲೇಸಿಗೆ ಬಲ ದಿಂಜಾ ದಿನಕಲು ನಿಪ್ಪಾನ್ ಪೇಂಟ್ ಸದ್ಗುರು ಗ್ರಾಂಡ್ ಫ್ಲವರ್ ಸೋಪ್ ಶಶಿ ಸೋಪ್.